ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮುಂಬೈ ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗ ಮುಂಬೈ ಘಟಕದ 20ನೇ ವಾರ್ಷಿಕೋತ್ಸವ ಸಮಾರಂಭ ಆಗಸ್ಟ್ 11ರಂದು ಕುರ್ಲಾ ಪೂರ್ವದ ಬಂಟರ ಭವನದಲ್ಲಿ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ದೀಪ ಬೆಳಗಿಸಿ ಉದ್ಘಾಟಿಸಿ ಆಶೀರ್ವಚನ ನೀಡಿದರು ಮತ್ತು ಸಾಧ್ವಿ ಮಾತಾನಂದಮಯಿ ಆಶೀರ್ವಚನ ನೀಡಿದರು. ವೇದಿಕೆಯಲ್ಲಿ ಬಂಟರ ಸಂಘ ಮುಂಬೈ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ರಂಜನಿ ಎಸ್ ಹೆಗಡೆ, ತುಳು ಸಂಘ ಅಂಕ್ಲೇಶ್ವರ ಅಧ್ಯಕ್ಷ ಶಂಕರ್ ಶೆಟ್ಟಿ, ಸೂರತ್ ಉದ್ಯಮಿ ಶಿವರಾಮ್ ಶೆಟ್ಟಿ ಉಪಸ್ಥಿತರಿದ್ದರು. ಗುರುದೇವ ಸೇವಾ ಬಳಗ ಮುಂಬೈ ಇದರ ಹಿರಿಯ ಸದಸ್ಯ ಉದ್ಯಮಿ ರಾಮದೇವ್ ಹೋಟೆಲ್ ಮಾಲಕ ಸುಂದರ್ ಶೆಟ್ಟಿ, ಮೇರ್ಕಳ ತ್ಯಾಂಪಣ್ಣ ಶೆಟ್ಟಿ, ಆನಂದ ಕೆ ಹಾಗೂ ಜಯಂತಿ ವಿಶ್ವನಾಥ್ ಬಂಗೇರ ದಂಪತಿಗಳನ್ನು ಸನ್ಮಾನಿಸಲಾಯಿತು. ವೇದಿಕೆಯಲ್ಲಿ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾದ ಪದ್ಮನಾಭ ಎಸ್ ಪಯ್ಯಡೆ, ಬಂಟರ ಸಂಘ ಮುಂಬೈ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ರಂಜನಿ ಎಸ್ ಹೆಗಡೆ, ತುಳು ಸಂಘ ಅಂಕ್ಲೇಶ್ವರದ ಅಧ್ಯಕ್ಷ ಶಂಕರ್ ಶೆಟ್ಟಿ, ತುಳು ಸಂಘ ಬರೋಡಾದ ಅಧ್ಯಕ್ಷ ಶಶಿಧರ್ ಶೆಟ್ಟಿ, ಸೂರತ್ನ ಪ್ರತಿಷ್ಠಿತ ಕೈಗಾರಿಕಾ ಗುತ್ತಿಗೆದಾರ ಶಿವರಾಮ್ ಶೆಟ್ಟಿ, ನೇರುಲ್ ಗಣಪತಿ ದುರ್ಗಾ ಅಯ್ಯಪ್ಪ ಮಂದಿರದ ಅಧ್ಯಕ್ಷ ಸಂಜೀವ ಶೆಟ್ಟಿ, ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗದ ಮುಂಬೈ ಘಟಕದ ಅಧ್ಯಕ್ಷ ನ್ಯಾಯಮೂರ್ತಿ ಕೃಷ್ಣ ಎಲ್ ಶೆಟ್ಟಿ, ಉಪಾಧ್ಯಕ್ಷ ಬೋಳ್ನಾಡುಗುತ್ತು ಚಂದ್ರಹಾಸರೈ, ಪ್ರಧಾನ ಕಾರ್ಯದರ್ಶಿ ಪೇಟಮನೆ ಪ್ರಕಾಶ್ ಶೆಟ್ಟಿ, ಶ್ರೀ ವಜ್ರಮಾತಾ ಮಹಿಳಾ ವಿಕಾಸ ಕೇಂದ್ರ ಮುಂಬೈ ಘಟಕದ ಅಧ್ಯಕ್ಷೆ ರೇವತಿ ವಾಮಯ್ಯ ಶೆಟ್ಟಿ ಉಪಸ್ಥಿತರಿದ್ದರು. ಸುನಿಲ್ ಶೆಟ್ಟಿ ಮತ್ತು ಗುರುದೇವ ಸೇವಾ ಬಳಗದ ಕಾರ್ಯದರ್ಶಿ ಪೇಟೆಮನೆ ಪ್ರಕಾಶ್ ಶೆಟ್ಟಿ ಕಾರ್ಯಕ್ರಮ ನಿರ್ವಹಿಸಿದರು. Father,
ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು ಶ್ರೀಕಲಶದೇವತಾಭ್ಯೋ ನಮಃ. ವಿಕಾರಿನಾಮ ಸಂವತ್ಸರಸ್ಯ ದಕ್ಷಿಣಾಯನೆ ಶ್ರಾವಣಮಾಸೆ ಶುಕ್ಲಪಕ್ಷೆ ಪಾತೇರೋಡು ಒಂಜೇ ರೀತಿನ ನಡಪಾಲ ಸತ್ಯೋನು ಬುಡಡಾಯೇ ಪಾಲ ಮನಸ್ಸುಡು ನಡತೇಡು ಪಾತೇರೋಡು ಒಂಜೇ ರೀತಿನ ನಡಪಾಲ ಸತ್ಯೋನು ಬುಡಡಾಯೇ ಪಾಲ. साध्वी माते मातानंदमयी डॉक्टर जानकी आप स्टेज में आ जाइए. ಪೂರಾ ಗುರು ಭಕ್ತರನ್ನ ಯಾರು ಸ್ವಾಗತ ಮಲ್ಪೆ ಅಂಚನೆ ಮೀಡಿಯಾ ಬಂಧುಲೇ ಸ್ವಾಗತ ಮಲ್ಪೆ ಎಂಕಲ್ನ ಬಳಗೋಗಿ ಇರುವ ವರ್ಷೋಡು ನಿರಂತರ ಗುರು ಭಕ್ತರ ಮಾತಾ ಸೇವ್ ಅಂತಂದುಲ್ಲೇರೆ ಅಕಲ್ನಕಲ್ ಹೊಂದಿಟ್ಟು ಉದಾರಿಗೆ ದಾಲಾಕಲು ದುಂಬರ್ಪು ಜನ ಸೇವಾಕಲ ದುಂಪಣ್ಣದು ಉಂಡು ಸ್ಥಾಪಕ ಅಧ್ಯಕ್ಷರು ಪ್ರಕಾಶನ್ನೇ ಆಂಡ ಪೋಸ್ಟ್ ಇಜ್ಜಿಡ್ಲ ಸೇವ್ ಅಂತಂದುಲ್ಲೇರ ಇತ್ತ ನಂಗೆ ಈತ ವರ್ಷಗಳು ಬರೋದಿಲ್ಲ ನಂಗೆ ಗುರುನ ಅಗತ್ಯದಾದ ಗುರು ನಮ್ಮ ಮಿತ್ತ ದಾದ ಉಪಯೋಗ ಮಲ್ಕೋರು ಗುರು ಇತ್ತ ದೀಪ ಪ್ರಜ್ವಲನೆ ಮಲ್ತಾರೆ ಆಯ್ತಾ ಜ್ವಾಲೆ ಊರ್ಧ್ವ ಮುಖಾದ ಹೋಗೋದು ದಾಯಕ ನಾವು ಸೂರ್ಯಗೆ ಡೈರೆಕ್ಟ್ ಕನೆಕ್ಷನ್ ಉಂಟು ಸೂರ್ಯಗೆ ಪೋದು ಸೇರೆ ಅವು ಲಲಾಯಿತ ಅದೊಂದು ಅಂಚೆನೆ ನೀರ್ದ ಕನೆಕ್ಷನ್ ತೋರಿ ನೀರು ಕನೆಕ್ಷನ್ ಸಮುದ್ರ ಓಲು ಗುಡ್ಡೆ ಪರ್ವತ ಬರ್ಸ ಬತ್ತಂಡಲ್ಲ ಆರ್ಭಟ ಕೊರೊಂದು ಪೋದು ಲಾಸ್ಟ್ ಸಮುದ್ರ ಹೋದು ಶಾಂತ ಅವಸ್ಥೆಗೆ ಹೋಗೋದು ಅಂಚನೆ ನಮ್ಮ ಈ ಜೀವಾತ್ಮೆ ಏತೋ ಜನ್ಮ ಹೊಡೆದು ಪರಮಾತ್ಮ ಪೋದು ಸೇರೆ ಒಲೆ ಆತ್ಮ ಬುಲ್ತೊಂದುಂಡು ಅಂಡ ನಮ್ಮ ಈ ಕೆಬಿಗೆ ಕೇನು ಜೋ ನಮ್ಮ ಆಸೆ ಆಕಾಂಕ್ಷೆಗಳು ಕಟ್ಟೊಂದು ಒಂಜಿ ಜನ್ಮ ಹೊಡೆದು ಬೊಕ್ಕೊಂದು ಜನ್ಮ ತಿರ್ಗೊಂದೇ ಉಳ್ಳ ಅಂಡ್ ಈ ನೆಡ್ದು ಪಾರ ನೆಡ್ದು ಕಡತದ ಪರಮಾತ್ಮ ಸೇರ್ನ ದಾದಿ ಎಂಚಿನ ಐಕು ಗುರು ಓಡನ್ನ ಗುರು ಕಾವ್ಯಕುಂಟು ಪಾಡಿಬೇಡಿ ಗುರು ಆಪುಜಿ ಸಮರ್ಥ ಸದ್ಗುರು ಅವಡು ಅಂಚಿನ ಆಗತ್ತೆ ಪರ್ಸೆಂಟೇಜ್ ಕೂಡ ಹಾರ್ಡ್ಲಿ 1%. ನಮ್ಮ ಕೆಲವು ಕಡೆ ತಪ್ಪು ತಾದಿ ತಪ್ಪುವುದು ಏನೇನು ಒಟ್ಟು ಹೋಗೋ ಕಡೆಗೆ ನಮ್ಮ ಪಶ್ಚಾತ್ತಾಪ ಬೇಕು ಯಾನೇ ಇತ್ತೆ ಮೇರ್ವನ್ ಪೇರೆ ಕಬೀರ್ ಗುರು ದೋಬಿನ ಕೆಲಸ ಆಗ್ಬೋದು ದೋಬಿ ಬಣ್ಣ ಕುಂಟರ್ದು ಶಿಷ್ಯ ಕಬಡ ಈ ಭಕ್ತಿ ಬಂಪಿನ ಸಾಬೂನಿ ಕುಂಟು ಪಾಡ್ದು ಪಾದಕಲ್ಲಿಗೆ ಹಾಕನಾಗ ಜನ್ಮಾಂತರ ಕುರೆ ಹೋಗೋಣ ಯಾಪ ನಮ್ಮ ಕುಂಟು
स्पॉटलेस आपुडा आणि परमात्मे स्वीकार मल्पी ಈ ಚಾವಡಿ ಹಿಡಿತಿನ ಬಿನ್ನೇರು ಮಾತೆಲ್ಲ ನಮ್ಮಗುಲೆ ಆಂಡ ನಮ್ಮ ಪಲ್ಯಕನೆ ಅತಿಥಿ ದೇವೋಭವ ಬಂದು ಬೈದಿನ ಬಿನ್ನೇರೇನು ಅಗಲ ಒಂಜಿ ಕಿರು ಪರಿಚಯ ಅಗಲಿನ ಮಾನದಿಗೆ ಮಲ್ಪನು ನಮ್ಮ ಧರ್ಮ ಅಂತ ಬಂದೊಂದು ಇನಿ ನಮ್ಮ ಮಲ್ಲ ಬಿನ್ನೇರಾದ ಬೈದಿನ ಪದ್ಮನಾಭ ಪಯ್ಯಡೆ ಪ್ರತಿಷ್ಠಿತ ಬಂಟರ ಸಂಘದ ಅಧ್ಯಕ್ಷರು ಅಂಚನೆ ಹೋಟೆಲ್ ಉದ್ಯಮಿಯಾರು ಅಂಚನೆ ಮಲ್ಲ ಕೊಡುಗೆ ಧಾನ್ಯ ಮೇರೆನು ನಮ್ಮ ಬಳಗದ ಉಪಾಧ್ಯಕ್ಷರಾಯನ ಶ್ರೀ ಚಂದ್ರಾಸರಾಯ್ ಮೇರು ಬರ್ತದ ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಬಂಟ್ವಾಳದ ಕ್ಷೇತ್ರ ಯಾನ ಬಂಟ್ವಾಳದ ಬಂಟ್ವಾಳದ ಆರ್ನ ಧಾರ್ಮಿಕತೆಡೆ ಕಷ್ಟರು ಒಂಜಿ ದೋಷ ಎತ್ತುಂಡಲ್ಲ ಅವು ದೂರ ಆಗೋನು ಪನ್ಪಿನಕ್ಕೆ ಕೆಲವು ದೃಷ್ಟಾಂತ ಈ ನಮ್ಮ ಪ್ರೆಸಿಡೆಂಟ್ ಏನಂತ ಗುರುದೇವ ಬಲದ ಪ್ರೆಸಿಡೆಂಟ್ ಪಂಡೇರು ಒಡಿಯೂರು ಕ್ಷೇತ್ರ ಬಾಂಬೆದ ಗುರುದೇವ ಸೇವಾ ಬಳಗ 20ನೇ ವರ್ಷದ ವಾರ್ಷಿಕೋತ್ಸವ ಸುರೂಕಾದ ಸ್ವಾಮಿಲೆಗೆ ಅಡ್ಡ ಕೊಡ್ತು ಆನ ಆಶೀರ್ವಾದ ಇತ್ತೊಂದಿಲ್ಲ ಅಂಚನೆ ಸಾಧ್ಯ ಮಾತಾನಂದಮಯಕ್ಕೆ ವಂದನೆ ಮಲ್ತೊಂದು ನಿಜವಾದ ಪನ್ಪೆ ಅನ್ನೊಂದು ಘಟಕ ಬೊಂಬಾಯ್ದ ಘಟಕ ಒಡಿಯುಳ್ದೊಂದು ಮಲ್ಲ ಘಟಕ ಅಂತ ಬಂದಂಗೆ ಭಾರಿ ಸಂತೋಷ ಆಗೋದು ಮಸ್ತ್ ಜನ ಗುರು ಭಕ್ತರಿಲ್ಲರು ಬೊಂಬೈನಿತ್ತ ಬಾಕಿ ನಮ್ಮ ಕಂಪೇರ್ ಮಾಡ್ಕೊಂಡಾಗ ಬೊಂಬೈನ ದೇವಿಯರ ಪ್ರತಿ ಒಂದು ವಿಷಯದ ರಕ್ಷಣೆ ಮಲ್ಪೇರು ಎಂಚ ರಕ್ಷಣೆ ಮಲ್ಪೇರು ಬಂಡ ನಮ್ಮಡ ಒಂದು ಸತ್ಯ ಧರ್ಮ ಉಂಡು ನಮ್ಮಡ ಇತ್ತ ಪಂಡಿರು ಯಾರು ಯಾಕಡೆ ಪ್ರಾರ್ಥನೆ ಪಂಡಿರು ಸತ್ಯನು ಕೂಡ ಚೀಂದು ಧರ್ಮ ಸತ್ಯೋಡಿತ್ತನೇ ನಮ್ಮ ಧರ್ಮ ಒರಿಯರ ಸಾಧ್ಯ ಉಂಡು ಧರ್ಮ ಒರಿಂಡನೇ ನಮ್ಮ ಒರಿಯರ ಸಾಧ್ಯ ಉಂಡು ಅಭಿವೃದ್ಧಿ ಆಯರಂಡು ದೇಶ ಎಡ್ಡಾಯರಂಡು ಇನ್ನು ಗ್ರಾಮಾಭಿವೃದ್ಧಿ ಅವು ಗ್ರಾಮ ವಿಕಾಸ ಅವು ಮಹಿಳಾ ವಿಭಾಗ ಆಡು ಎಜುಕೇಷನ್ ಆಡು ಪ್ರಾಥಮಿಕ ಎಜುಕೇಷನ್ ಆಡು ಸೆಕೆಂಡರಿ ಎಜುಕೇಷನ್ ಅವು ಹತ್ತನ್ನ ಇಂಜಿನಿಯರಿಂಗ್ ಕಾಲೇಜ್ ಒಂದು ಸಮಾಲೋಚನೆ ಮಲ್ತೊಂದುಲ್ಲೇರು ಒಂದು ಜನಕುಲಿ ಕಾರ್ಯ ಪರವೃತ್ತವಾಗಲಿ ಅಥವಾ ಮಾತಾಗಲಿ ಕಾರ್ಯ ನಮ್ಮ ನೆರೆಕರಜ್ಜೋಗಲಿನ ಮಲ್ಲ ಒಂದು ಸಹಕಾರ ಮಲ್ಲ ಉಪಕಾರ ಇನ್ನಿತ ಕಷ್ಟದ ದಿನಕ್ಕೂ ಈ ಡೊನೇಷನ್ ಬುರ್ತಿನ ಹೆಚ್ಚಿನ ಮಲ್ಲ ಫೀಸ್ ಕೊರತೆ ಸಾಧ್ಯ ಹೆಚ್ಚಿ ಅಂಚಿನಗಲೇ ಒಂದು ಮಲ್ಲ ಚಿಂತನೆ ಮಾಡ್ತದೆ ಅವತ್ತು ಆಲೋಚನೆ ಮಾಡ್ಕೊಂಡು ಪೂರಾನ ಕೆಲಸ ಗ್ರಾಮ ವಿಕಾಸ ಇನ್ನು ನಮ್ಮೊಟ್ಟುಗುಲ್ಲೇರು ಅರೇಗ್ಲ ನಮ್ಮ ಬಳಗದ ಪರವಾದ ನಮ್ಮ ವಜ್ರಮತ ಮಹಿಳಾ ವಿಕಾಸ ಕೇಂದ್ರದ ಮಹಾರಾಷ್ಟ್ರ ಘಟಕ ಮೂಲತ ಉಪಾಧ್ಯಕ್ಷರಾಯನ ಶ್ವೇತಾ ರಾಯ್ ಮೇರ್ ಬರ್ತದೆ ಮಾನಾದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ನಮ್ಮ ಕುಡೋರಿ ಮಲ್ಲಬಿನ್ನೆ ತೂರದ ಬರೋಡ್ ಹೊಡೆದು ಇನ್ನಿ ಬೈದೇರು ಶಶಿಧರ್ ಶೆಟ್ಟಿ ಕರಿನ ತಿಂಗಳು ಆರ್ನ ಪುಟ್ಟು ಬರ್ಬನು 5ನೇ ಪುಟ್ಟು ಬರ್ಬನು ಭಾರಿ ಪೊರ್ಲುಡು ನೆರವೇರಿಗೆ ಮಲ್ತಿನ ಆಚರಣೆ ಮಲ್ತಿನ ಶಶಿಧರ್ ಶೆಟ್ಟರಿಗ್ಲ ಇನ್ನಿತ ಈ ಲೇಸಿಗೆ ಪೊರ್ಲುಡು ಎದುಕೊಂಡು ಅರಿನ ನಮ್ಮ ಉಪಾಧ್ಯಕ್ಷರಾಯನ ಶ್ರೀ ದಾಮೋದರ್ ಶೆಟ್ಟಿ ಮೇರೆ ಮಾನಾದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಗುಜರಾತ್ ನೆರೆ ಬನ್ನ ಐಕ್ ಆರ್ನ ಕೈ ಬೋಡ್ತಿನ ಮಲ್ಲ ಸಹಕಾರ ಮಲ್ದೇರು
ಎಂಕಲ್ನ ದಾದನ ಸೌಭಾಗ್ಯ ಎಷ್ಟೋ ಜನ್ಮದ ಪುಣ್ಯದ ಫಲ ಇಂಚಿನ ಮಾತ ಸಂತೆರನ ಮಾತ ನಂಗೆ ಸಹವಾಸ ಆಪಿದೆ ಅವಳ ಎಂಕ್ಲೆಲ್ಲಕ್ಕೆ ಇದ್ದವರು ಕೆಲವು ಜನ ವಜ್ರೇಶ್ವರಿಡು ಆರೇನೆ ದೇವರೇನೆ ಒಂದು ವಾರಕ್ಕಾದಟ್ಟು ಇತ್ತಿನಗಳು ಅಂಚೆ ಉಪ್ಪನಾಗ ಆಯ್ತು ಮಲ್ಲ ಭಾಗ್ಯನೇ ಜೇರಿಲ್ಲ ಮುಳುಪೇರು ಮತ್ತೆ ನಿತ್ಯಾನಂದರೇನು ಏನೆಲ್ಲ ಇಟ್ಟುವರಿ ಭಾಗ್ಯದೆ ದೇವಣ್ಣ ಹೆಣ್ಣು ದಿನ ಕೊರಪೋದು ಪ್ರಸಂಗ ಬುಕ್ ಓದೊಂದು ಮಾತಾಡ ಕಾರ್ಪತ್ತೊಂದಿತ್ತಿನ ಬಂಧುಗಳೇ ಒಂಜಿ ಮಾತ್ರ ಸತ್ಯ ಗುರುಕುಲು ಆದಿ ತೂಪವೇರು ನಾಲ್ಕು ಸಾಧನೆ ನಮ್ಮನೆ ಮಾಡ್ಬೋದು ತಾನು ಸಾಯಬೇಕು ಸ್ವರ್ಗ ಪಡೆಯಬೇಕು ಮಾಡೋದು ನಮ್ಮ ಸಾಧನೆ ಮಲ್ಕೊಂಡೆ ಗುರು ನಮ್ಮನ್ನು ಸೀದಾ ಮೋಕ್ಷ ಕಡಪುಡಿಯರು ಬಂಡ ವಾಪಜಿ ಸಾಧನೆ ನಮ್ಮನೆ ಮಲ್ಕೋ ಗುರು ನಮ್ಮ ಊರು ತತ್ತದ ಪೋಪ ಮಸ್ತ್ ಖುಷಿಯಾನಾಗ ಶಬ್ದ ಬರ್ಪುಜಿಗೆ ಅಂಚಾತನೆ ಅನ್ನೋ ಪರಿಸ್ಥಿತಿ ಇದೆ 20 ವರ್ಷದ ಬುಕ್ಕ ಪೂಜ್ಯ ಗುರುಕುಲು ಈ ಮಹಾರಾಷ್ಟ್ರದ ಗುರು ಬಂಧುಲೊಟ್ಟಿಗೆ ಪ್ರತಿ ವರ್ಷಲ ಸೇರೊಂದುಲ್ಲೇರು ದಾಯನ್ ಪಂಡ ನೆತ್ತ ಪಿರವು ಅಗಾಧವಾಯಿನ ಅಯಸ್ಕಾಂತದಂಚಿನ ಒಂಜಿ ಸ್ವಾಮೀಜಿನ ಆ ಪ್ರೀತಿದ ಶಕ್ತಿ ಮೂಲು ಒಯ್ತೊಂದುಂಡು ಪಂಡ್ರೆಯನ್ನು ಸಂತೋಷ ಪಡತೆ ಸ್ವಾಮೀಜಿ ಗುರುಕುಲನ್ ಪಂಡ ಅಪ್ಪೆಗೆ ಸಮಾನ ಅಂದು ಅಪ್ಪೆ ಜೋಗುಲು ಬುಲ್ತೊಂದು ಏಪ ಬುಲ್ಪೋನ ಆ ಅಪ್ಪೆ ಕೈ ತಡೆಪೋಂದುಪ್ಪುಣು ಅಂಚನೆ ಈ ಸೇವಾ ಬಳಗದ ಬಂಧುಲನ್ನು ಪಂಡ ಅಕ್ಲು ಜೋಗುಲು ಏಪಲ ಸ್ವಾಮಿನ ಲೆಪ್ಪೊಡಿಡೆ ಸ್ವಾಮಿನ ಸಂಪರ್ಕಡೆ ಒಪ್ಪಡು ಸಾನ್ನಿಧ್ಯಡೆ ಒಪ್ಪಡು ಅನ್ನ ಪ್ರೀತಿಡೆ ಎಂಕಲೊಟ್ಟಿಗೆ ಒಪ್ಪಡು ಪನ್ಪನ ಆ ಮಲ್ಲ ಒಂಜಿ ವಿಚಾರ ಎತ್ತಿನವರ ಪೂಜ್ಯ ಗುರುಕುಲು 20 ವರ್ಷದ ನಿರಂತರವಾದ ಈ ಮುಂಬೈಗೆ ಬರೊಂದುಲ್ಲೇರಿ ಮಾತೆರೆಗ್ಲ ಆನಂದ ಕೊರ್ಪುನೆರ್ದವರ ಪೂಜ್ಯ ಗುರುಕುಲು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಗಳು ಜನ್ಮದ ಜೀವನದ ಸಾರ್ಥಕತೆನೇ ಅಲ್ಪಗೆ ನಮ್ಮ ಮಾತ ಆನಂದಡುಪ್ಪಡುವುದು ಆನಂದದ ಜೀವನ ನಮ್ಮ ಮಲ್ಪಡುವುದು ಎಂಕಮೂನು ನನಂಜಿ ಪಂಡ ಖುಷಿ ಆಪುಣು ದಾದಾನ್ ಪಂಡ ಬಂಗಾರದ ಪುರ್ಪೊಲುಪ್ಪುಣು ಬಂಗಾರದ ನಮ್ಮ ಮಲ್ಪನಂಚಿನ ಪುರ್ಪೊಲುಪ್ಪುಣು ಆಂಡ ಐಕೆಡ್ಡೆ ವ್ಯಾಲ್ಯೂಲ ಉಂಡು ಅವು ಏಪಲ ಮೌಲ್ಯಭರಿತವಾಯಿನ ಆಂಡ ಐ ಕೊಂಜಾತ್ ಪರಿಮಳದಿಂದಿನ ಎಂಚೊಪ್ಪು ತೂಲಿ ಅಂಚಿನ ಪುಷ್ಪ ಈ ಮುಂಬೈದ ಗುರುಬಂಧುಲು ಒಂದು ಪಂಡ್ರೆ ಅನ್ನ ಸಂತೋಷ ಪಡಿತಾರೆ ಇನಿ ಹಿರಿಯಕ್ಲಂಗ್ಲೆಗ್ ಸನ್ಮಾನ ಆಡು ಅಂಚನೆ ಪೂಜ್ಯ ಗುರುಕುಲ್ನ ಕಡೆ ಪ್ರಕಾಶನೆ ಪಂಡೇರಿ ಪೂಜ್ಯ ಗುರುಕುಲ್ನ ಜಕ್ಕೆಳ್ಳು ಬುಳೇನಂಚಿನ ಜೋಕುಲು ಒಂದು ಅಕಲ್ಡ ಈ ಒಂಜಿ ಸಂಸ್ಕಾರ ದಿಂಜೋಡು ಒಂದು ಆಣ ಐತ ಪಿರವಿತ್ತುನಂಚಿನ ಅಕಲ್ನ ಪೋಷಕಿರು ಆ ಇಲ್ಲಡು ಅಂಚಿನ ಸಂಸ್ಕಾರ ಕುರ್ತುನೆರ್ದಾವರ ಆ ಪೂಜ್ಯ ಗುರುಕುಲು ಬತ್ತನೆರ್ದಾವರ ಆರ್ನ ಒಂಜಿ ಆ ಪರಿಣಾಮ ಆ ಅನುಗ್ರಹ ಇತ್ತನೆರ್ದಾವರ ಅವು ಅಲ್ಪೊಂಜಿ ಪರಿವರ್ತನೆ ಆತನು ತಾನು ಬುಳೆವುಡು ತನ್ನ ಜೋಕುಲ್ಲ ಎಡ್ಡೆ ಸಮಾಜಡು ವ್ಯಕ್ತಿತ್ವದಿಂಜಾಯನ ಎನ್ನಂಚಿನ ಸಮರ್ಥವಾಯಿನ ಜನಕುಲು ಆವಡ ಪನ್ಪುನಂಚಿನ ನೆಲೆಟ್ಟು ಅಕ್ಲೆಗ್ಲ ಎಡ್ಡೆ ಸಂಸ್ಕಾರ ಕೊಟ್ಟು ಅಕ್ಲೆಲ್ಲ ಎಡ್ಡೆ ಬುದ ಸಾದಿಡು ಕುಣೈನಂಚಿನ ಆ ಜೋಕುಲ್ಲ ಮಾತ ಪೋಷಕರಿಗಳ ಯಾನ ಮೂಲು ಅಭಿನಂದನೆ ಸಲ್ಲಿಸಾಂಗಿಲ್ಲ ನಿಗ್ಲ ಮಾತನೆಲ್ಲ ಆಶೀರ್ವಾದ ನಿಮಗೆ ತಂದು ವೇದಿಕೆಗಳಿತ್ತನ ಮಾತ ಹಿರಿಯರಿಗೆ ತರ ತಗ್ಗಾలి ಮುಲ್ ಪನಿಯರ ಪನ್ಪುಲೇನು ಪೂರ ಶುರು ಕ್ಯಾನ್ ಬನ್ನಗನೆ ಕೃಷ್ಣನ್ನೇ ಪನದಿತ್ತೇರು ಒಡಿಯೂರದ ಪರಿಚಯ ಸ್ವಾಮೀಜಿನ
ಆಶೀರ್ವಾದ ಗೆತ್ತೊಂಡ್ರೆ ಮುಖ್ಯ ಕಾರಣವಾಯಿನಾರು ಬೋಲ್ನಾಡು ಗೊತ್ತು ಚಂದ್ರ ಸೈಕಲು ಅಂಚನೆ ಯಾರನ್ನ ಸಹೋದರ ಶ್ರೀಯುತ ಕೇಶವಾಳ್ವೆ ಕರಿನ 14-17 ವರ್ಷಕ್ಕೂ ದುಂಬು ಬರೋಡು ಗುರುದೇವಾನಂದ ಬಳಗದ ಒಂಜಿ 2-3 ಕಾರ್ಯಕ್ರಮಗಳು ನಡೆತಿದ್ದೇನೆ ಎಂಕಲಾಯ್ಟ್ ಪಾಲು ಪಡಪುನಂಚಿನ ಒಂಜಿ ಅವಕಾಶ ತೆಗೆದಿರ್ತೇನೆ ಬರೋಡು ಸ್ವಾಮಿಲು ಬತ್ತದ ಪೋಯಿ ಬುಕ್ಕ ಅವ್ರು ದಾದ ವರಿದಿಂದ ಕೇಳಿದ ಅಂಡ ಒಂಜಿ ಭಜನೆ ಕಾರ್ಯಕ್ರಮ ಸ್ವಾಮಿಲು ಅವಳು ಬತ್ತದ ಪೋಯ್ಬೇಕ ನಿರಂತರವಾದ ಇತ್ತೆ ಕರಿನ ತಿಂಗಳು ಮುಟ್ಟಲ್ಲ ಒಂಜಿ ದಿನ ಬಿಡಂದ ಪುಣ್ಯಮದನಿ ನಿರಂತರವಾದ ಭಜನೆ ಕಾರ್ಯಕ್ರಮ ಆವೊಂದಿತ್ತಂದಾಂಡ ಅವು ಸ್ವಾಮಿಲ ಆಶೀರ್ವಾದ ನೋಡೋದು ಪನರೆ ಅನ್ಮೂಲು ಬಯಸೊಂದಿಲ್ಲ ಅಂಚೆನೆ ಅವು ನಮ್ಮ ಅಂಕ್ಲೇಶ್ವರಲ್ಲ ಕರಿನ 2 ತಿಂಗಳು ದಿಂಚಿ ಆ ಭಜನೆ ಕಾರ್ಯಕ್ರಮ ದುಂಬರ್ಸಂದುಂಡು ನಮ್ಮಂಚೆನ ವಾಪಿಡ್ಲ ಅಹಮದಾಬಾದ್ ಸೂರತ್ಳ ಕಾರ್ಯಕ್ರಮ ನಿಂಗ್ಲು ಮಲ್ಪಡೊಂದುಲ್ಲ ಸ್ವಾಮಿನ ಬಗ್ಗೆ ಮೂಲ ಕೆಲವಾತ ಪಾತ್ರನು ಪಂಡಿರು ಯಾನು ಕುಡರಾಯಿ ಪಂಡ್ರ ಬಪ್ಪುಜಿ ದಯವಂಡ ಸ್ವಾಮಿನ ಮೇಮೇನು ಸ್ವಾಮಿನ ಎದುರುಡೆ ಪಂಡ ಸರಿಯಾಗಿ ನಾನು ಒಂದು 2 ವಿಷಯನ ಏನು ಮಾಡ್ಬೇಕು ಎಂಕು ಸ್ವಂತ ಅನುಭವ ನೀನು ಸ್ವಾಮಿನ ಮೂರು ಸರ್ತಿ ಬಂದಾಗ ಮೂಜಿ ಅನುಭವ ಆಗ್ತಾನೆ ಸ್ವಾಮಿನ ಪೂರ ಕಾರ್ಯಕ್ರಮ ಇತ್ತಂడి ಬರೋಡ ಕಾರ್ಯಕ್ರಮ ಆದ ಅಹಮದಾಬಾದ್ ಕಾರ್ಯಕ್ರಮ ಇತ್ತಂడి ರೈಕುಲ ಕಾರ್ಯಕ್ರಮ ಬಹುಶಃ ಬತ್ತದಿತ್ತೇವೆ ಭಯಂಕರ ವರ್ಷದ ಪಂಡ ಏತ ವರ್ಷ ಬರೋದು ಇಂಗ್ಲು ಊಹೆ ಮನ್ಪಸ ಅಂಚಿನ ವರ್ಷ ಬರ್ಕೊಂಡು ಪರಿಸ್ಥಿತಿ ಇತ್ತಂడి ಸ್ವಾಮಿ ಪಂಡಿರು ದಾಲಾಪೂಜೆ ವರ್ಷ ಬರ್ಪೂಜೆ ನಾರನ ಗಾಡಿ ಇತ್ತೇನೆ ಕಂಪ್ಲೀಟ್ ಫಂಕ್ಷನ್ ಆದ ಪೂರ ಆಯ್ದು ಒಣಸಾಯಿನ ಬೆರಿಕೆ ಒಂದು ಬೊಲ್ಲ ಬೈದಿನ ಸದರ 3 ಗಂಟೆ ಉಂಟ ಆ ಬೊಲ್ಲ ಉಂಟುಜಿ ಪಂಡ ಸ್ವಾಮಿನ ಆಶೀರ್ವಾದಡೆ ಆ ಕಾರ್ಯಕ್ರಮ ಬಾರಿ ಕೊಡೂಡ ಉಳನ್ ಸರ್ತಿ ಕಾರ್ಯಕ್ರಮ ಬಂದಾಗ ಬರೋಡು ಹತ್ತಂದ ಫ್ಲೈಟ್ ಆದ್ನ ಅಹಮದಾಬಾದ್ ಹಿಡಿದು ಫ್ಲೈಟ್ ಟಿಕೆಟ್ ತತ್ತು ಮಸೋಡು ಮಂತದಿತ್ತೇವೆ ಎಂಗ್ಲೆ 1.5 ಗಂಟೆ ಟೈಮ್ ಇಪ್ಪು ಎಂಗ್ಲಡೆ ಪೋಡುಂದಾಂಡ 2.5 ಗಂಟೆ ಬೈ ರೋಡ್ ಎಂಗ್ಲಿಗೆ ಟೈಮ್ ಉಂಡು ಅತ್ತು ಬರೋಡು ಅಹಮದಾಬಾದ್ ಏರ್ಪೋರ್ಟ್ ಪೋಡುಂದಾಂಡ ಎಂಕ್ಲು ಹೋದಂದು ಫಿರನೆ ಬರೋಡಿದ್ದೆ ಮನ್ಪ್ಲಗದಾಲ ಫನ್ಪ್ಲಗಿದೆ ಸ್ವಾಮಿಲ ಬಂದಿರು ಸ್ವಾಮಿಲ ಲೇಟ್ ಅವನು ಅವ್ರ ಆಪೂಜೆ ಹನುಮಂತನ ಅಪ್ಪಣದಂತ ಅವ್ರ ಆಪೂಜೆ ಬಂದಿರು ಪಂಡ ನಂಬಾರಿ 3 ಗಂಟೆ ಫ್ಲೈಟ್ ಲೇಟ್ ಆಗಿ ಒಂದು ಅಂಚಿನ ಅನುಭವ ಕೊಂಚ ಸ್ವಂತ ಅನುಭವದ ಪಂಡ ಸ್ವಾಮಿಲು ಒಂದು ಯಾತ್ರೆ ಮುಖಾಂತರವಾದ ಟ್ರೈನ್ ಎಂಕ್ ಯಾನ ನೀವು ವಾಕಿಂಗ್ ಕೊಡುತ್ತೆ ನಿಂಗೆ ಅರ್ಜೆಂಟ್ ಒಂದು ಕಾರ್ಯಕ್ರಮಕ್ಕೂ ಯಾನು ಟ್ರೈನ್ ಕೊಡುತ್ತೆ ಟ್ರೈನ್ ಮಾಡ್ತಾರೆ ಆ ಟ್ರೈನ್ ಸ್ವಾಮಿಗಳು ಮಾತಾಡಲಿಲ್ಲ ಯಾನವರಪ್ಪ ಸ್ವಾಮಿಗಳವರ ಪಾತ್ರದ ಬರ್ಕಂದು ಸ್ವಾಮಿ ನಡೆಬೋದು ಕುಲ್ಲೆ ಇದು ಕುಲ್ಲು ಲೇವಂಡ್ರಿ ಇಂದು ಸ್ವಾಮಿ ಎನ್ನ ಟಿಕೆಟ್ ಆಯ್ತು ಎನ್ನ ಯಾನ ಹೆಚ್ಚು ಜನ ಟಿಕೆಟ್ ಅದು ಬರ್ತೀನಿ ಟ್ರೈನ್ ಇದು ಕುಲ್ಲು ಲೇವಂಡೇರಿ ಇದು ಟಿ ಸಿ ಬತ್ತನ ಸರಿಯಾಗಿ ಟಿ ಸಿ ಬತ್ತಿ ಹೋಗಿ ಬರ್ಪೇಂಡ 6 ಜನ ಬಂಡೆ ಅವು ಅರಕೆಂಡು 6 ಬಂಡೇರಿ ಇರು ಪೋಡ್ಚಿ ಇರು ಜಪ್ಪನ ಡ್ರೈವರ್ ಏನು ಇರು ಪಂಡರಾಂಬ ವಾಕಿಗೆ ಜಪ್ಪು ಕಾಯ ಟಿ ಸಿ ಬರ್ತೀನಿ ಅದು ಅಂಚಿದ್ರೆ ಅಂತದ್ದು ಪಂಡ ಅನುಭವ ನಿಮಗೆ ಎಂಚಕ್ಕೆ ತೊಂಡ ತೀರುದ ಅಂಚ ಮಾತ ನಂಗೆ ಸ್ವಾಮಿಗಳ ಅನುಭವ ತೆಕ್ಕೊಂಡು ಒಂದು ಯಾನ ಖಾಲಿ ಕೃಷ್ಣನ ಪಂಡಿರೋದು ಯಾನ ಒಂದು ಗಂಟೆ ಪಾತ್ರ ಪಂಡಿ ಒಡೆಯುವುದ ಬಗ್ಗೆ ಸ್ವಾಮಿಗಳಿಗೆ 10 ವರ್ಷ ಮತ್ತೆ ಇತ್ತ ತಾನೇ ನಮ್ಮ ಪ್ರಕಾಶನ್ನೇ ಪಂಡೆ ಒಡೆಯೂರಿಗೆ 10 ವರ್ಷ ಆಗ್ತದೆ ಒಡೆಯೂರು ಸಾಧಾರಣ 8 ವರ್ಷ ಇತಿಹಾಸ ಏರೆಗಳು ಗೊತ್ತಿಜಿ ಇಡೀ ಒಡೆಯೂರು ದೇಶ ಜನಗಳು ಕಣ್ಣು ದೇರ್ತ ತೂಪ್ಲಗ ಮಂತನಾರು ಶ್ರೀಯುತ ಸ್ವಾಮೀಜಿ ಯಾನಕಾಲಿ ಮಂದಿರದ ಎಷ್ಟುಗೆಂದೇ ಪಣೆ ಅವಳು ಆಪ ನಂಚಿತನ ಸಾಮಾಜಿಕ ಚಟುವಟಿಕೆಗಳು ಜನಕಲ್ನ ಸ್ಪಂದನೆಗೆ ಸ್ವಾಮಿಲಿ ಕೊರನಂಚಿತನ ಈ ಬಳಗದ ಅಧ್ಯಕ್ಷರಾಯನ ಕೃಷ್ಣಣ್ಣಿ ಕೆಲವು ಮಾತ ವಿಸ್ಮಯನು ಸ್ವಾಮಿನ ನಮ್ಮ ಎದುರು ಪಂಡಿರು ಅಂಚನೆ ಶಶಿಧರಣ್ಣಿಲ ಕೆಲವು ಮಾತ ವಿಷಯನು ಪಂಡಿರು ನಂಗೆ ಒಂಜಿ ಎಲ್ಲೆ ವಿಸ್ಮಯ ಪನ್ನಗ ಎಂಕಾಪಿನಿ ಸ್ವಾಮಿಲು ಗಾಡಿ ಜತ್ತದು ದೇವಸ್ಥಾನದ ಉಲೈ ಪೋನಮಟ ಬರ್ಸ ಬತ್ತಜಿ ನಮ್ಮ ಪುರುಲ್ಲುಡು ನಡತೊಂದು ಅರ್ನೊಟ್ಟು ದೇವಸ್ಥಾನ ಪೋಯ ದೇವಸ್ಥಾನ ಸುತ್ತು ಬತ್ತ ದೇವರೇ ಕೈ ಮುಖ್ಯ ಆರ್ ಕುರ್ಶಿಡು ಪುಲ್ಲನಾಗ ಮಿತ್ತುಡು ಬರ್ಸ ಬಂದು ಯಾನು ಅದಗಾನೆ ಮಿತ್ತದು ಯಾವತ್ತು ಬತ್ತೀನಿ ಇನ್ನು ಬಂದು ಒಂಜಿ ಕ್ಷಣೊಟ್ಟು ಬರ್ಸ ಪೋಣು ನಂಗೆ ಪಿರ ನಡತೊಂದು ನಮ್ಮ ಅಂಚೆನೆ ಬತ್ತ ವಿಸ್ಮಯ ಮೂಲೆ ನಂಗೆ ತೋಜಿದ್ ಬತ್ತನೆ ಅವು ಬತ್ತಂದೆ ಯಾನು ಪೋಯಿನ ವರ್ಷಲ ಕಂತೆ ಯಾನು ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ಅಪಿನಾಗ ಏನಾರು ದುಂಬುದಾರೆ ಎಂಕ ಸೂಚನೆ ಕೊರ್ನಾಗ ಯಾನು ಇಲ್ಲಡ್ಬೋದು ಆಲೋಚನೆ ಮಲ್ತದು ಒಂದು ಜವಾಬ್ದಾರಿ ಗೆತೋನಡ ಬೊಡ್ಚ ಬಂದು ಆಲೋಚನೆ ಮಲ್ತದು ಐದು ಪೊಕ್ಕ ಯಾನು ಒಂದೊಂದು ಎಡ್ಡೆ ಜಾಗಡ ಆರಿಂಕ ಸ್ವಾಮಿನ ಎದುರಡಿ ಎಂಕ ಸೂಚನೆ ಕೊಡ್ತಿರು ಯಾನು ಒಂದು ಜವಾಬ್ದಾರಿ ದೆತ್ತೋನೋಡು ಬಂದು ದೆತ್ತೊಂದಿನಿ ಬಂದು ಯಾನು ಸ್ವಾಮೀಜಿನ ಎದುರಡಿ ತೆಪ್ಪಿರ ನೆನಪು ಮಲ್ತನಲ್ಲೇ ಈ 20 ವರ್ಷಡು ಆಶೀರ್ವಾದ ಕೊರನಂಚಿನ ನಮ್ಮ ಒಡೆಯೂರು ಸ್ವಾಮಿ ಈ ಇಡೀ ನಮ್ಮ ಸಮಾಜಕ್ಕೆ ಒಂದು ಆಶೀರ್ವಾದ ಕೊಡ್ತಿರಾರು ಅವು ತಂದೆ ಇಲ್ಲಿ ಮಹಾರಾಷ್ಟ್ರಡೆ ಬತ್ತದ ಆಶೀರ್ವಾದ ಕೊರನ ಇಡೀ ಮಹಾರಾಷ್ಟ್ರನೇ ಪಾವನ ಆಂಡು ನನ್ನದು ಎನ್ನುವೆನು
ಅಂಚ ಈ ಒಡೆಯೂರು ಸ್ವಾಮಿ ಎಂಗ್ಲ ಊರುಡು ಆ ದೇವಸ್ಥಾನ ಐಲ ದುರ್ಗಾ ಪರಮೇಶ್ವರಿ ಆವಡು ಅಂಬಾರು ಸದಾಶಿವ ದೇವಸ್ಥಾನ ಪ್ರತಿಯೊಂದು ದೇವಸ್ಥಾನದಲ್ಲ ಬ್ರಹ್ಮಗಳ ಸೋಡು ಬಾಗಿ ಜನ ಒಂಜಿ ದೇವಸ್ಥಾನ ಎಲ್ಲ ಒಪ್ಪಂದು ಸುರುಟು ಆರ್ನ ಒಂಜಿ ಇದು ಇತ್ತದೆ ಆ ದೇವಸ್ಥಾನ ಅಪ್ಪನೆ ಹೋಗಲ ಒಂಜಿ ಕಾರ್ಯಕ್ರಮ ಆವಡು ನನ್ನ ಆರೇನು ದುಂಬುದಿದ್ದು ನಮ್ಮ ಕಾರ್ಯಕ್ರಮ ಬಂತಂದಿಲ್ಲ. ಪ್ರೀತಿದ ಭಗವದ್ಭಕ್ತರೇ, 20ನೇ ವರ್ಷದ ಉಚ್ಚಲೇಸು ಸಂಭ್ರಮಡು ನಡಪಿಂಚಿ ಪುಣ್ಯಕಾಲ ಕೆಲವೊಂದು ವಿಚಾರಗಳೇನು ಮಾತನಾಡ್ತೇನೆ ಪಟ್ಟೊಂದ ಹೆಚ್ಚಿಗೆ ಪಣ್ಪುಣಂಚಿನ ದಾಲಜ್ಜಿ ಒಂತೆ ಈ ಪಣ್ಪೇರು ಒಲ್ತು ಶುರು ಅನ್ಪಣೆ ಉಲ್ಪು ಉಂತವಣೆ ಇತ್ತೆ ಮಾತೆ ಮನಲೆಕ್ಕನೆ ಹಾಕೊಂಡು ಅದಕ್ಕೆಂಡ ಪ್ರೀತಿ ದಿಂಜಿದು ಬಣ್ಣಗ ಒಂಜಾತು ಪಾತ್ರೆಗಳು ಕಡಿಮೆ ಹಾಕೊಂಡು ಅವು ಖಂಡಿತವಾದಲ್ಲ ಸತ್ಯ. ರಡ್ಡು ಸತ್ಯ ಕಡಿಮೆ ಹಾಕೊಂಡು ಒಂಜಿ ದುಃಖ ಅಂಡಲ ಒಂತೆ ಸ್ವರ ಎಲ್ಲಿ ಹಾಕೊಂಡು ಕಡಿಮೆ ಹಾಕೊಂಡು ಅಂಡ ಎಡ್ಡೆ ಸಂತೋಷ ಅಂಡಲ ಒಂತೆ ಸ್ವರೂಪಗಳು ಕಡಿಮೆ ಹಾಕೊಂಡು ಐ ಪಣ್ಪೇರು ಬಾಯಿಡ್ದು ಬರ್ಪಣವು ಮಾತ ಶಬ್ದಗಳಿಗೆ ಬಾಯಿಡ್ದು ಬರ್ಪಣಂಚಿನ ಸ್ವರ ಉಂಡು ಅಂದ ನಾವು ಶಬ್ದಗಳು ಪಂಡೇರು ಐಕ್ ಪಂಡೇರು ಉಡಲಡ್ದು ಬತ್ತನಂಚಿನವು ಮಾತ ಪಾತ್ರೆಗಳು ಪಂಡೇರು ಐಕ್ ಪಂಡೇರು ಹೃದಯಗಳ ನಮ್ಮ ಪಾತ್ರೆಗಳ ಒಂಜಿ ಸಂಬಂಧ ಪುಣಿಗೆ ಉಡಲು ಪಂಡ ಉಡಲಡ್ದು ಬತ್ತನ ಉಡಲಡ್ದೇ ಪಾತ್ರೆ ಅಂತ ಇತ್ತ ಮೂಳು ಮಾತ ಪಾತಿರ್ದೇನೆ ಉಡಲಡ್ದೇ ಪಾತಿರ್ತೀನಿ ಅಂಚ ಅದು ಕೂಡ ಪನ್ನೊಂದು ದಾಲಚ್ಚಿ ಮಾತ ಉಡಲಡ್ದೇ ಪಾತಿರ್ತೀನಿ. ಇನಿ ಒಂತೆ ನಮ್ಮ ಸಮಾಜದ ಬಗ್ಗೆ ನಮ್ಮ ತೂಯ ಅಂದಾಂಡ ಇಂಚಿನ ಸಂಘಟನೆದ ಅಗತ್ಯತೆ ಉಂಡ ಅದು ಉಂಡು ಒಂದು ತೋಜು ದಾಯನ್ಕೆಂಡ ಸಮಾಜ ಪರವಾದ ಕಾರ್ಯಮಲ್ಪಣಂಚಿನ ಸಂಘಟನೆಗೆ ಭವಿಷ್ಯ ಉಂಡು ಅನ್ಪಣಂಜಿ ಸಂಗತಿ ಪನ್ನೊಂದನ್ನು ಗುರುದೇವ ಸೇವೆ ಒಳಗೊಂಡು ವಜ್ರಮಾತ ಮಹಿಳಾ ವಿಕಾಸಕ್ಕೆ ಪಣೆಯನ್ನು ಇಷ್ಟಪಡೋದು ಲೈಕ್ ಒರಿಪುಂಡು ಎಂಚ 5 ವರ್ಷ ನಡತಂದು ಬತ್ತನಂದು ಕೆಂಡ ಅವು ಅವ್ವಾದ ಬುಳೆಯಿನತ್ತು ಸಮಾಜಕ್ಕೂ ಬೋಡಾದು ಅವು ಬುಳೆತ್ತನೆ ಅಂಚಾದ ಸಮಾಜಕ್ಕೂ ಬೋಡದ ಅವು ಸಂಘಟನೆ ಬುಳೆಂಡ ಐಕ್ ಭವಿಷ್ಯ ಉಂಟು ಅಂದರ್ಥ. ಇನಿ ಮಸ್ತ್ ಸಂಗತಿನ ಪನವಳಿ ಕೃಷ್ಣನೇ ಉತ್ಪ್ರೇಕ್ಷತ್ ಮಂತನೆ ಯಥಾ ವಿಷಯನ ಅರ್ಪಣ್ತನೆ ಅಂಡ ಕೆಲವು ಸಂಗತಿಗಳು ನಾವು ನಂಬಿಕೆ ಗುಂತು ಪೂಜೆ ನಡತ್ತ ನಾವು ಈ ಮಲ್ಪನವು ಮಾತ ಪವಾಡ ಮನ್ಪುಣವು ಮಾತ ಉಂಡತ್ತ ಅವು ಪವಾಡ ಅಂದು ಕೆಲವು ಪಣ್ಪೇರಿ ಅನ್ನಕ್ಕೇಂದೆ ಅವಳು ಮುಳು ಮತ್ತು ಪವಾಡ ಅಜ್ಜ ಐಕ್ ಪಣ್ಪೇರಿ ಇಂದ್ರಜಾಲ ಅಂದು ಮಾತು ಉಂಡತೆ ಕುದ್ರೋಳಿ ಗಣೇಶ ಮತ್ತು ಮಣ್ಪೇರಿ ಇಂಚ ಸೃಷ್ಟಿ ಮಲ್ಪುಣ ಮಾತು ಉಂಡು ಈ ಪವಾಡ ಅಂತ ಪಂಡವು ಮಲ್ಪುಣವತ್ತವು ಆಪುಣ ಅಂತ ಪಂಡಿರು ಅವು ನಂಗೆ ಗೊತ್ತು ಪೂಜೆ ಅವು ಆದು ಓದುಪುಂಡು ಪವಾಡ ಸದೃಶವಾಗಿ ಬಚವಾಯಿರು ಅಂದು ಲೆಕ್ಕ ಅವು ಏರೆಗಳು ಗೊತ್ತು ಅವು ಆಯ್ತಾತಂಗೆ ನಡಪುಣೆ ಮಲ್ಪುಣವತ್ತು ಮಲ್ಪುಣವು ಇಂದ್ರಜಾಲ ಮಾತ ಐಕ್ ಮಾತ ಒಳ್ಳೆ ತುಂಬ PC ಸರ್ಕಾರ ಮಾತ ಮತ್ತೊಂದಿದ್ದಾರೆ ಐತ ಬಗ್ಗೆ ಇತ್ತೆ ಕುದ್ರೋಳಿ ಗಣೇಶ ಭೂತೋನೆಲಕ್ಕ ಒಂದುಳ್ಳೇ ಎಡ್ಡೆ ವಿಚಾರಗಳು ಮನೋರಂಜನೆಗೆ ಕೊಡೋದು ಅಂಚಿನ ಸಂಗತಿಗಳು ಮಾತಲ್ಲ ಯಾನ್ ಪನ್ಪುನು ನಮ್ಮಡ ಮಲ್ಲ ಪವಾಡ ಹೂವು ಅವಳೊಂದಿಗೆ ಎಂಡ ಬದುಕಂಡ ಸಮಾಜವಾದ ಬದುಕೊಡು ನೀ ಅನ್ಕೊಂಡು ನಂಗೆ ಒರಿಯೋದು ಬಂದರೆ ಹಾಕ್ತೀವಿ ಸಮಾಜವಾದ ಬದುಕೊಡು ನೆನವರಿಗೆ ಉಪಕಾರ ಮತ್ತೊಂದು ಬದುಕೊಡು ಅವೇ ನಿಜವಾಯಿನ ಪವಾಡ ಅಂದು ಐ ಪಣ್ಪೇರಿ ನಮ್ಮ ಒಳ್ಳ ಸೇವೆ ಮನ್ಪ ಅಂತ ಪಣ್ಪನಮ್ಮ ಫಲ ಅಪೇಕ್ಷೆ ಪಡೆಯಲಿಗೆ ಬಲ್ಲಿ ಫಲಾಪೇಕ್ಷೆ ಪಡೆಯಂಡ ಮಾತು ಪೋಣು ಒಂದು ಲೆಕ್ಕ ಅವು ಸೇವೆ ಅಂತ ಪಂಡ ಐ ಪಣ್ಪೇರಿ ನಮ್ಮಡ ಮಲ್ಲ ಮಟ್ಟದ ಸೇವೆ ಅವಡು ಒಂದು ಪಂಡಂದಾಂಡ ಏನ್ ಕೊಂಚ ನೆನೆಪಾಂಡು ದುಬಂಜಿ ಸಾಧುಲು ಇತ್ತೇರಿಗೆ 6 ರಡ್ಡು ಹೊಟ್ಟೆ ಕೊಡಪಾಣು ನೀರು ಪತ್ತೊಂದು ಬರೋದಿಲ್ಲ ಅವಳ ರಡ್ಡು ಕೊಡಪಾಣು ಹೊಟ್ಟೆ ಕೊಡಪಾಣು ನೀರು ಪತ್ತೊಂದು ಬರ್ಪುಂಡು ಬತ್ತೊಂದು ಅಡೆ ಎತ್ತನಾಗ ಅರೆ ಒಂಜೇ ಲೋಟೆ ಒರಿಪುಣೆ ಆಯ್ತು ಒಂಜೇ ಲೋಟೆ ಒರಿ ಅರೆ ಬತ್ತನ ಅದಕ್ಕೇನೇರಿಗೆ ಅಂದೆ ಸಾಮಿ ಎಂದು ಬಜಿ ಪೊಕ್ಕಡೆ ಹಾಕೊಂಡತ್ತ ಬೇಲೆ ತಾನೆ ಅದು ಈ ರಡ್ಲ ಹೊಟ್ಟೆ ಕೊಡಪಣ್ಣು ನೀರು ಕೊಂಡದ ಅಡೆ ಎತ್ತುನೋ ಮಾರ್ರೆ ಒಂಜಿ ಅತ್ಯ ಎಂಕ್ ರಡ್ಡು ಕೊಡಪಣ ಬೊಡುಂದಿಜ್ಜಿಯ ಎಂಕ್ ಒಂಜಿ ಲೋಟೆ ಯಾರು ಅಂಡ ಈ ಎಕಡೆ ಬತ್ತನೆ ಬಾರಿ ಪುಗರೆ ಅತ್ತ ಪಚ್ಚೆ ಪೈರು ಮಾತ ತೋಜು ಲಾಯ್ಕೊಂಡು ಉಂಡು ಒಂದು ಪಂಡತ್ತ ಏನು ಪೋಪುನ ಸಾದಿದೆ ಆ ಪಜಿರು ಕೊಡ್ತೀನಿ ಅಂತ ನೀಗೆ ಗೊತ್ತುಂಡ ಈ ರೀತಿ ಪಂಡರತ್ತೆ ಸೊಸೆಣ್ಣೆ ಅಲ್ಪ ಎತ್ತನಂಚಿನ ಜೋಕ್ಲೇನ್ ಮಾತ ಬೇಲೆದಾಕ್ಲೇನ್ ಮಾತಲೆತ್ತೊಂದು ಆ ಸೇವೆಗೆ ತೊಡಗಲ್ಲ ಇರತ್ತ ಅವು ಮಲ್ಲ ಸೇವೆ ಅವು ಮನಸ್ಸ ಒಡತ್ತ ಅಂಚ ಮನಸ್ಸಂಡ ಮಾತ್ರ ಅವು ನಡಪಯರಿಗೆ ಸಾಧ್ಯತೆ ಉಂಡು. ಇನಿ ಏನು ಬಡದಂಚು ಪೊಣ್ಣಗ ಚಂದ್ರಾಸಣ್ಣ ನೆನ್ಪೊಂಡ್ಪಡು ಆರಂಭದ ನೊಟ್ಟಿಗೆ ಬರ್ತದೆ ಅಲ್ಪದ ಮಾತ ಅನುಕೂಲತೆ ಎಂತೂ ಒಂದು ಅಲ್ಪ ಕೆಲವು ಕಾರ್ಯವಂತನ ಕೀರ್ತಿರ ಅರೆಗೆ ಸಂಜೋಡು ಇನ್ನೆತ್ತ ಕಾಲ ವರ್ಷದ ಅರೆ ಉರ್ದ ಕೈತಲ್ದಾರೆ ಇಂಕ್ಲಾರಂದಾರಿನ ಏನು ಮಾಮಡ್ದಿಂಚ ನೆನಪು ಮಾಡ್ಬೋದು ಆರಂಭದ ದಿನೊಟ್ಟು ಅಣ್ಣಂಜಿ ಘಟನೆಯನ್ನು ಪಂಡದಿತ್ತೇರಿದೆ ಅವು ಹಾಸ್ಯಪ್ಪು ಅಲ್ಪ ನೆಟ್ಟಿತ್ತನಂಚಿನ ಅವು ಆರೈಕೆ ವ್ಯವಸ್ಥೆ ಮಂತನ ಅಲ್ಪ ಉಂತೇರ ಅಪಗ ವ್ಯವಸ್ಥೆ ಮಂತನಾರ 6
ಇನ್ನಿತ್ತೆ ನೀವು ಬಾಂಬೆದಂಚೆ ಹೋದಾನಾಗ ಒಂದು ಇಲ್ಲಡೆ ಪೊಗ್ಗ್ಯಾನ ಅಕ್ಲ ದೇವಾಡಿಗೆ ಒಂಜಿ ಕೂಟದಕ್ಕೆ ಅಲ್ಪ ಪೋದಾನಾಗ ಹೆಂಗೆ ನೆನಪಾಡ ಆರಂಭಗೂ ಬಾಂಬೆಗೆ ಬತ್ತುಪುನ ಏನು ಅಲ್ಪ ಪೊಗುದನಾಯಿ ಆ ಇಲ್ಲಡೆ ಪೊಗುದನಾಯಿ ಅಲ್ಪಲ ಗೋಕುಲ್ಧಾಮದ ಅಲ್ಪ ಒಂಜು ವಾರ ಮುಟ್ಟೆ ಹೆಂಗೆ ಅಲ್ಪ ಹಾಕಲ ನೀನು ಬಿಡ್ದು ಕೊಡ್ತೀರಿ ಉಂತೆರ ಬಾಡದು ಏರು ದಾದ ಬಡ್ಸೋದು ಮಲ್ತೊಂದೆ ಎಂಕ್ಲೇ ಅಡಿಗೆ ಮಾತ ಮಲ್ತೊಂದು ಅವಳು ಉಂತನೇನೆ ನೆನಪು ಮಾಡ್ಕೊಡು ದಿಂಜ 10-30 ವರ್ಷದ ವಿಷಯ ಪಾತ್ರೊಳಿತೆ ಪ್ರಕಾಶನೆ ಪಂಡಿರೈತ ಬಗೆಟ್ ಒಂಜಿ ಬುಳೆಚ್ಚಿಲ ಆವುಡು ಒಂದಾಂಡ ಸಮರ್ಪಣಾ ಭಾವನೆದ ಭಕ್ತಿರುವುದು ಅಪಗ ಮಾತ್ರ ಅವು ಸಾಕಾರ ಆಯರಿಗೆ ಸಾಧ್ಯತೆ ಉಂಟು ಇನ್ನು ಬೊಂಬೈದ ಈ ಭಾಗಡು ಮಲ್ಲ ಮಟ್ಟದ ಕಾರ್ಯ ಆವಡುದನ್ನು ಮಸ್ತ್ ಜನನ ತಪ್ಪಿರೋಡುಲ್ಲೇರು ಈ ಒಂಜಿ 20 ವರ್ಷದ ನೆಕ್ಕೊಂಜಿ ರೂಪುರೇಷೆ ಕೊರಡುಂದಾಂಡ ಈ ವ್ಯವಸ್ಥೆ ಆವಡುಂದಾಂಡ ಏನು ಬಹುಶಃ ಪ್ರಕಾಶಣ್ಣನ ಆರು ಪ್ರಧಾನ ಕಾರ್ಯದರ್ಶಿ ಖಂಡಿತ ಆಗಿ ದಾಲ ಸಂಶಯ ಇಜ್ಜಿ ಐದು 20 ವರ್ಷದ ಐದು ಪೂರ್ತಿ ಏತು ನೆರಡೆ ತಿನ್ಪೇರಂದು ಗೊತ್ತಿಜ್ಜಿ ನೆರಡೆ ತಿನ್ಪೇರಂದು ಗೊತ್ತಿಜ್ಜಿ ಕೂಡ ಅವಳ ಪಣಿಯರಂಡ ಆಯ್ನ ತಿರ್ಗೈನ ಮಾರ ಪಣಿ ನಿಜವಾದ ಅಲ್ಪ ಜಾಗ ಇಜ್ಜಿ ಬರೆಯರೆ ಆಯ್ನ ದಾಲ ಒಂದು ತಿರ್ಗ ಇಡ್ಲಿ ನಾವು ಒಂದು ಆಯ್ನ ನೀವು ಉಪ್ಪು ಒಂದು ಇಜ್ಜಿ ನಿಜವಾದ ದಾಲ ಇಜ್ಜಿ ಅಲ್ಪ ಅನುಕೂಲ ಇಜ್ಜಿ ಅಂಡ ಇಂಚ ಬಂಡೋಣರಿಗೆ ಆಪನ ನಂಗೆ ಅಂಡ ಕೆಲವು ವಿಷಯಗಳು ಮಾತ್ರ ನಮ್ಮಂತೆ ಹೊಂದಾಣಿಕೆ ಎಂದು ಬೋಡಾಪುಂಡು ಅವು ಕೆಲವು ಮಂತನ ಮಾತ್ರ ನೀನು ಮಾತ ಪೊರ್ಲುಡ್ಕೊಂಡೇರಿಗೆ ಸಾಧ್ಯತೆ ಉಂಟು ಅವು ಪಣ್ಪೆರತ್ತೆ ಅವು ಸುಲಭ ಇಜ್ಜಿ ಒಂಜಿ ಆಡಳಿತ ಮನ್ಪುನು ಸುಲಭದಲ್ಲ ಜಿತ್ತ ನಮ್ಮ ಮಿತ್ತಿತ್ತನರೇನು ಪಣ್ಪ ಮಿತ್ತಿತ್ತನ ಭಗವಂತನ ತ್ಯಾನ್ ಪಣ್ಪುನು ನಮ್ಮ ದೇಶದ ಪ್ರಧಾನಮಂತ್ರಿಗಳು ಇಲ್ಲ ಮಾತ ಬಿರಿಯಲ್ ತೋಯ್ಪಾರು ಅರೆ ತೋಚ ಮಾರ ಎಂದು ಮಾತ ನಂಗೆ ಇಲ್ಲದನೇ ಮಂತುನೇನೆ ನಂಗೆ ಇಡೀ ದೇಶದ ಎಂದೇನು ತೋಡು ನನ್ನ ಸುಲಭನ ಮಾರ ಅವಲ್ಲಿ ನಮ್ಮ ಆಲೋಚನೆ ಮಾಡ್ಕೊಡ್ತ ನಂಗೆ ಇಲ್ಲದ ಮೆಂಬರ್ನೇ ಸರಿ ಮಾಡ್ತಾರೆ ಆಪಿಗೆ ಅಂಡ ದೇಶದ ಉರಿಪು ಉಂಡು ಒಂದಾಂಡ ಉಪ್ಪೊಡು ಒಂದಾಂಡ ಇಪ್ಪಂಪೇರು ದೇಶ ಕಾಲ ಸ್ಥಿತಿಯನ್ನು ಅರಿತ ಆಡಳಿತಾಧಿಕಾರಿ ಹಾಗೆ ಮಾತ್ರ ಸಾಧ್ಯ ಆಡಳಿತ ಮನ್ಪುನಾಗಿ ದೇಶ ಕಾಲ ಸ್ಥಿತಿ ಗೊತ್ತುಪ್ಪೊಡಿಗೆ ಅಪಗ ಮಾತ್ರ ಪೊರ್ಲದ ಆಡಳಿತ ಮನ್ಪೇರಿಗೆ ಸಾಧ್ಯತೆ ಉಂಟು ಹೆಂಗೆ ಒಂಜಿ ತೋಜನೆ ಇತ್ತದೆ ಈ ಜವಣೆಗೆ ಒಂಜಿ ಉಮೇದು ತುನಾಗೆ ಹೆಂಗೆ ಕೊಂಚ ಖುಷಿ ಆಗ್ತದೆ ದಾನೆಂದಿಕೆ ಎಂಡ ಒಂಜಿ ದುಶ್ಚಟ ಮುಕ್ತವಾಯಿನ ಸಮಾಜ ನಿರ್ಮಾಣದ ಒಂಜಿ ಸಂಕಲ್ಪ ದುಶ್ಚಟ ಮುಕ್ತವಾಯಿನ ಸಮಾಜ ಕಟ್ಟೋಣ ಒಂಜಿ ಸಂಕಲ್ಪ ನೆನೊಂಜಿ ಭ್ರಷ್ಟಾಚಾರ ಮುಕ್ತವಾಯಿನ ಒಂಜಿ ಸಮಾಜ ಎಲ್ಲ ಕಟ್ಟೋಡ ಈಗ ಜವಣಿಲ್ಲ ಕೊಡು ಒಂಜಿ ಅಂತ ಅನ್ಕೊಂಡು ದೆತ್ತನಲ್ಲ ಅಪರಾಧನಿ ದೆತ್ತೊಂಡಲ್ಲ ಅಪರಾಧನಿ ತೂಪುನ ಬೊಗಲ ಅಪರಾಧನಿ ಅಂಡ ಮುನ್ನೊಂಜಿ ಕರೆಕ್ಟ್ ಅಂಚನೆ ಅಂಡ ಏರೊಂಜಿ ಪಂಡೇರಿ ಇಂಕ್ಲೊಂಜಿ ಸರ್ಟಿಫಿಕೇಟ್ ಪೋಣು ಮಾರ್ರೆ ಪೋಯ್ನ ಮಗೆ ಸಮಾಜದ ಋಣ ನಂಪುಂಡು ಅನ್ಪಂಡು ಒಂದುಳ್ಳೆ ಐತ ಬಗೆಗೆ ದಾಲಾಣ ಮಲ್ಪೇರ ಅಪನ ಮಲ್ಪಲೆ ಇತ್ತದ ಸಮಾಜ ಸೇವೆ ಮಲ್ಪಲೆ ದಾಲ ಅಪೇಕ್ಷೆ ಪಡಿ ಹೊಡ್ಚೆ ಆಗ ಆತು ಕೊರಿಯ ಮಾರೆ ಒಡಿರ ಸಮಯలో ಈತು ಕೊರಿಯ ತಾನೇ ದೋಲ ನೆನಪು ಅಂತ ಜೀರು ಬಡ್ಚವು ನೆನಪು ಅಂತಂದ್ರೆ ಸೋತುನೊಂದು ಲೆಕ್ಕ ಈ ಕೈ ಇಟ್ಟುಕೊಂಡ ಈ ಕೈ ಗುಂತಾರೆ ಅಲ್ಲಿ ಉಂಡು ಅವು ಶಾಸ್ತ್ರೋಡು ಉಂಡು ಯಾನ್ ಪಣ್ಪನೆ ಎತ್ತಿ ಅಂಚಾದಲ್ಲ ಮುಚ್ಚೇರಿ ಯಾನ್ ಪಣ್ಪನೆ ಎತ್ತಿ ಅಂಡ ಕೆಲವು ವಿಷಯವನ್ನು ಖಂಡಿತವಾದೆಲ್ಲ ಪಣ್ಣೋಡು ಐ ಪಣ್ಪೇರು ಈ ದಾನ ಬುದ್ಧಿ ನಿಪಿನವು ಧರ್ಮ ಕೂಡುದಿತ್ತನಂದಾಂಡ ಧರ್ಮಡ್ದು ಸೇರ್ನಂಚಿನ ದಾನ ಉಂಡು ತಾವು ಭಾರಿ ಶ್ರೇಷ್ಠವಾಯಿನವು ಈ ಪಣ್ಪೇರು ದುಂಬುಡು ದ್ರೌಪದಿ ಇತ್ತಲ್ಗೆ ನಿಕ್ಲೆ ಕತೆ ಕೇಂದುಪ್ಪರೆ ದ್ರೌಪದಿನ ಕತೆ ನಿಕ್ಲೆ ಗೊತ್ತುಪ್ಪು ಯಾನೆ ಅಪಲ ಅವಳವಳು ಪಂಡೊಂದುಪ್ಪೆ ತರಿಟ್ಟು ಒಂತೆ ಜುಟ್ಟು ಮಾತ ಬುಡೊಂದು ಪತ್ತೊಂದು ಮೀಯರೆ ಜತ್ತನೊಂಜಿ ಋಷಿಗಳಿತ್ತರಿಗೆ ಅದು ನೀರು ಮೀಯರೆ ಜತ್ತನೆ ನೀರು ಪೋಂದುಂಡು ಅರು ಮೀಯರೆ ಜತ್ತದೇರು ಈ ದ್ರೌಪದಿ ತನ್ನ ಪರಿವಾರ ಸಹಿತವಾದಾಡಿ ಬತ್ತನ ಲಂಚಿಂಚು ತುಯ್ಯಲು ತೂದಾನಗ ಋಷಿಗಳು ಮೀಯರೆ ಜತ್ತದೇರೋ ಈ ಋಷಿಗಳ ಆಶೀರ್ವಾದ ಬೋಡು ನಂಗೆ ಪಂಡದು ಕಾತು ಪಿಳಿಯರು ಆರು ಮಿತ್ತುವರು ಪಿಳಿಯರು ಮೊಗಲು ಪೋಪುಚೇರಿ ಭಾರಿ ಬರ್ತು ಕಾತು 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 ಆರ್ಮೆಲ್ಲ ನಿಲ್ಕುತ್ತೂಪ್ನೆ ಋಷಿಗಳು ಪೋಯರ ಒಳ್ಳೆರ ಅಂತ ಅರೆ ಮಿತ್ತುವರ್ರೆ ದಾನ ಕುಂಟು ಒಳ್ಳೆ ಹೋಗ್ತದೆ ಖಾಲಿ ಆತೇರ ತೊಂದರೆ ಆತನೇ ಆತೆ ಆರು ಮೊಗ್ಲು ಪೋಡು ಮೊಗ್ಲು ಆರು ಬರಡು ಅಂತ ಕಾರು ಬರ್ತಗ ಏತ್ ಬಂಗಾಂಡು ಕೇಂಡ ಸುಮಾರು ಬರ್ತು ಸ್ತಬ್ಧ ಅಗಲ ಹೋಗುಜಿ ಮೇಲ ಬರ್ತೀವಿ ಮೇಲು ಕೂಡ ಮೇಕಿ ಚಳಿ ಕುಂತೊಂದೇವಿ ಏ ಪಳಕೊಂಡು ಮೊಗ್ಲು ಹೋಗುಜಿರತ್ತ ದ್ರೌಪದಿಗೆ ವಿಷಯ ಗೊತ್ತಾಣ ಅಲ್ಲಂತೆ ಸೂಕ್ಷ್ಮ ಮತಿತ್ತಾಳು
ಸೂಕ್ಷ್ಮಮತಿ ಅಂತ ಬಂಡ ನಿಖಲೆ ಗೊತ್ತು ಅವು ಕೆಲವರನ್ನು ಮಾತ್ರ ತೂಯರಿಗೆ ಸಾಧ್ಯತೆ ಆಗ್ತದೆ. ಸೂಕ್ಷ್ಮಮತಿ ಇತ್ತು ನೀಡದ ಅದು ಹಾಲು ದಾನೆ ಮಂತಕ್ಕೆ ತನ್ನ ಸೀರೆದ ಸೆರಂಗನ್ನು ಪರಿತದ ಮೆಲ್ಲ ನೀರಿಡು ಕುಡಿಯಲ್ಲ. ಆ ನೀಡು ಬುಣ್ಣಂಚಿನ ವಸ್ತ್ರವನ್ನು ಮೆಲ್ಲಗೆ ತಂದು ಒಂಜಿ ಅಂಗವಸ್ತ್ರ ಕಟ್ಟದು ಮೆಲ್ಲ ಮಿತ್ತು ಬತ್ತೇರು ಒಂಜಿ ಬಂದಾಂಡಪ್ಪ ಅಂತ ಮಿತ್ತು ಬತ್ತರೋಳಿ ಇಂದಾಂಡ ಬತ್ತೇರು ಬತ್ತಿ ಬೆಟ್ಟಿಗೆ ಆಶೀರ್ವಾದ ಅಂತ ಕಾಲು ಪತ್ತೇರಿಗೆ ದ್ರೌಪದಿ ಮಾತೆಂಚ ಕಾಲು ಪತ್ತನಾಗ ಅಖಂಡ ಸೌಭಾಗ್ಯವತಿ ಭವ ಅಂತ ಆಶೀರ್ವಾದ ಅಂತೀರಿ. ತುಂಡಾವಂದೇಪಾಡು ಅಖಂಡ ತುಂಡಾವಂದೆ ಅವು ದಾನಾಂಡಂದಿಕೆಂಡ ದುಂಬು ದಾನಾಂಡಲೆಂದಿಕೆಂಡ ವಸ್ತ್ರ ಅಪಹರಣ ಆಗತ್ತ. ಆ ಸಮಯದ ದಾನಾಂಡಂದಿಕೆಂಡ ಕೃಷ್ಣೆ ಅಕ್ಷಯಾಂಬರ ನಿಕ್ಲಿಕ್ಕೆಂದು ಪರ ಯಕ್ಷಗಾನಗಳು ತೂದು ಪರಲಿ ವೈದ್ಯನ ಸೀರೆ ಸುಮಾರು ಉಂಟು ಹಣ ಅಕ್ಷಯ ಅಲ್ಪ ಅವು ನಿಜವಾಯಿನ ಸಂಗತಿ ಎಂಚಾಂದಿಕೆಂಡ ಅಲ್ಪ ಋಷಿಕುಲೇನ ಅನುಗ್ರಹ ಅಂತ ಆರು ಓಲಾಂಡ ನಿಕ್ಕೆ ಇಂಚೊಪ್ಪಡಪ್ಪೆ ಅಂತ ಪಂತುಜಿನಾಂಡ ಆ ವಸ್ತ್ರ ಆತು ಬರೆಯರೆ ಸಾಧ್ಯನೇ ಜಿ ಅವು ಅಕ್ಷಯ ಎಂಚಾಂಡಕ್ಕೆ ಅಪಗದ ಆಶೀರ್ವಾದದ ಸಂಗತಿ ಅಂತ ನೆರಳ ಕಥೆಗಳುಂಟು. ಕೃಷ್ಣಗಳೊಂಜಿ ಆಯಾಂಡಿಗೆ ಕೈಕ್ ರುಕ್ಮಿಣಿ ಅಂಚಮಂತಲಿಗೆ ಸತ್ಯಮಾವಿ ಇಂಚಮಂತಲಿಗೆ ಸರಂಗ ಬರ್ತಲಿಗೆ ಕಥೆ ಉಂಟು. ಆಂಡ ನಿಜವಾಯಿನ ಸಂಗತಿ ದಾನೆ ಅಂದ್ಕೆಂಡ ಅಲ್ಪ ಬತ್ತನಂಚಿನ ಅರ್ಪಣಾ ಭಾವ ಅಂತ ಪಂಡೇರಿ ಈಗ ಪಂಪೇರಿ ಆ ತುಂಡು ಕುಂಟುಣಿ ಎಂಕ ದಾನ ಮಾಡ್ತಾ ಯಾರು ಮಿತ್ತು ಬತ್ತೆ ಆನ್ಲ ಅಲೆಗ ಅಕ್ಷಯ ಆಂಡತ್ತಲ್ಪ ಈಗ ಪಂಪೇರು ವಸ್ತ್ರ ತಯಾರ ಹೊಡೆದಾಂಡ ರಡ್ಡು ಅಂಚೆ ನೂಲುಗಳು ಕೋತೊಂದು ಪೋಡಿ ನಾವು ಕುಂಟು ತಯಾರಾಪಚಿಗೆ ಕುಂಟು ತಯಾರ ಹೊಡೆದ ನೂಲುಗಳು ಅಡ್ಡನಿಟ್ಟ ಪೋಡು ಅಂಚನ್ನು ವಸ್ತ್ರ ತಯಾರಾಪು ನಮ್ಮ ಬದುಕು ತಯಾರಾಗೋದು ಅಂದಾಂಡ ನಂಗೆ ಅಂಚನೆ ಬೋಡತನ ಮಾಡ ಧರ್ಮ ಸಂಸ್ಕೃತಿ ಕೋತೊಂದು ಕೊಂಡ ಮಾತ್ರ ನಮ್ಮ ಬದುಕು ನಿರ್ಮಾಣ ಆಯರೆ ಸಾಧ್ಯತೆ ಉಂಟು. ಆ ದ್ರೌಪದಿಗೆ ಅಂಚ ಅನುಕೂಲ ಆಂಡ ಅಂಚನೆ ನಮಕ್ಕಲ ಅಂಚಿನ ಅನುಗ್ರಹಣಕ್ಕೆ ಪ್ರಾಪ್ತಿಯಾರಿಗೆ ಸಾಧ್ಯತೆ ಉಂಟು. ಇನಿ ಎಡ್ಡೆ ಒಂಜಿ ಉದ್ದೇಶದಿ ಒಂದಿ ವಾರ್ಷಿಕ ಆಚರಣೆ ಆವೊಂದುಂಡು ಈ ಪಂಪೇರು ಈ ಯುವಶಕ್ತಿ ದೇಶದ ಬೆರಿಮುಳ್ಳು ಒಂದಿ ಅಂತೇರಿನಾಯಿ ದೇಶನು ಮುಗಿಪೋಡಿ ದೇಶನು ಕಟ್ಟೋಡಿ ರಡ್ಡು ಕೆಲಸ ಆ ಯುವಶಕ್ತಿರ ಉಂಡು ಒಂದು ಪಂಡ ತಪ್ಪಾವಂದು ಮುಲ್ಪಲ ಮಲ್ಲೊಂಜಿ ಯುವಶಕ್ತಿ ಸಂಘಟನೆ ಆವೊಂದು ಉಂಡು ಒಂದು ಅಂಡ ಅವು ಪೊರ್ಲುದ ಸಂಗತಿ ಯಾನ್ ಪಂಡೊಂದಿಲ್ಲ ಅವು ಒಂಜಿ ಎಡ್ಡೆ ಬಹುಶಃ ಮೂಡುದು ಒಂದು ಯಾನ್ ತಿರಿಯೋನ್ನಾಯಿ ಅವು ನೆನಾತ್ ಬಲಾವಾಡೊಂದು ಯಾನ್ ಪಂಡೊಂದಿಲ್ಲ ಹಿರಿಯಕ್ಕಲು ಪಣ್ಣ ಸಾಧುಲ ಇರ್ತೆ ನೆಟ್ಟು ಏರು ದುಂಬದಕ್ಲೆ ಇತ್ತನಕ್ಲೇ ಜೋಕ್ಲ ಇಟ್ಟು ಬೈದಿನಿ ಎದುರುಗು ಎಂಗ್ಲ ತಯಾರಾತ ಅಂತ ಬರೋಂದಿಲ್ಲ ಇರತ್ತ ಏರ ಪಂಡೇರಿ ಮಾತ ಜವಣೇರು ಮತ್ತು ಅಡ್ಡ ಸಾದಿಗೆ ಪೋಂದು ಈ ಎಡ್ಡೆ ಸಾದಿಗೆ ಇತ್ತಿನ ಜವಣೇರು ತುಲೆ ಮಾರೆ ಮುಲ್ಪ ಎಡ್ಡೆ ಸಾದಿಗೆ ಪೋಪುನಂಚಿನ ಜವಣೇರಿನ ತುಲೆ ಇದು ಆದರ್ಶವಾದ ಸಂಗತಿ ಅಂತ ನಮ್ಮಗ್ಲೇನು ಅಂಚ ರೆಡಿ ಮಾಡ್ಬೇಕು. ಈ ಪಡ್ಡೆದ ಗಾಳಿ ಬೀಜನಗಂತೆ ಜಾಗೃತಿ ಆವಡು ಮಾತ ನಮ್ಮ ಅನ್ಯ ದೇಶ ಕಡಪಡೊಂದಿಲ್ಲ ಪಡ್ಡೆ ಎಂದು ಕಡಪಡೊಂದಿಲ್ಲ ಪಿರ ಬತ್ತೆರನ ಪುಣ್ಯ ಮಾರ್ರೆ ಜಾಗೃತಿ ತೂಂಡೆ ಯಾನ್ ಮಿನಿ ಪಂಪು ಜೇತ ಬಗೆಟ್ಟು ಅಂಡ ಹೆಚ್ಚಿಗೆ ಅನುಭವ ಕೆಲವರಿಗೆ ಮಾತ್ರ ಆತನ ಉಂಟು ಎಣ್ಣನಿಗೆ ಎನ್ನಕ್ಳುಳ್ಳೇರಿ ಅಂಚ ಅದು ಪುನಃ ಪಡ್ಡೆದ ಗಾಳಿಗೆ ಅವು ಬಿರುಗಾಳಿ ಅವಂದು ಲೆಕ್ಕ ತುಣ ಮಾತ್ರ ಅವು ಏನು ಗಾಡಿ ಮಣ್ಣಾಗ ಅದು ಮೆರೆಕಳದಾರ ಒಂಜಿ ಪಾತ್ರೆ ಪಂಡು ನಿಂತೇರಿ ಎಂಕ್ಲಿಗೆ ಇಲ್ಲಡ್ ಪಾತ್ರೆನಾಗ ಆ ಪಾತ್ರೆ ಎತ್ತುನ ಭಾರಿ ಪೊರ್ಲ ಕಂಠದ ವಿಷಯ ಎತ್ತನ ಇಟ್ಟು ಅವು ಎಡ್ಡೆ ಒಂಜಿ ಚಿಂತನೆ ಸಮಾಜದ ಪರಿವರ್ತನೆದ ಚಿಂತನೆಗಳಾಯ್ತು ಉಳ್ಳಾಡಿತ್ತನು ಪರಿವರ್ತನೆದ ವಿಷಯಗಳಾಯ್ತು ಉಳ್ಳಾಡಿತ್ತನು ಸಮಾಜಡು ದಾನೆ ಹಾಕೊಂಡು ಎಂಚ ಹಾಕೊಂಡು ಈತೆ ಎಂಚ ಒಳ್ಳೆಯದು ಅಂತ ನಾವು ಮಾತ ಅಧಿಕಾರ ದುಡ್ಡು ಪಗೆ ದರ್ಪ ಕೋಪದ ಬಲೊಟ್ಟು ಲೋಕನು ಗೆಲ್ಪುನು ಕನತ ಗಂಟು ಒಂಜುಂಡು ಅಧಿಕಾರ ಕೂಡದು ಲಡೈ ಮಲ್ಪ ನಮ್ಮ ಅಧಿಕಾರ ದುಡ್ಡು ಪಗೆ ದರ್ಪ ಕೋಪ ನಡೆದು ಖಂಡಿತ ಎಡ್ಡೆ ಉಂಟು ಪ್ರೀತಿದ ಬಲೋಟ ಆತು ಲೋಕನು ಗೆಲ್ತೋನು ಇಂದು ಪಂಡಿರ್ತೀರಿ ನಕ್ಲಿ ಅವಾಗ ಆ ಪ್ರೀತಿದ ಶಕ್ತಿ ಭಾರಿ ಮಲ್ಲವು ಒಂಜಿ ಕಳುವೆ ಒಂಜಿ ಇಲ್ಲಡೆ ಪುಗ್ಗುದು ಮಾತ ಅಗ್ಲಿನ ಕೈಕಾಲು ಕಟ್ಟದು ಬಂಗಾರ ಮಾತ ಗಂಟು ಕಟ್ಟೊಂದು ಪೋಣಗ ಒಂಜಿ ಬಾಲೆ ಕೈತಲ್ಲ ಅಲ್ಪ ತಿಂದು ರೊಟ್ಟಿ ತಿಂದೊಂದಿತ್ತಿನಿಗೆ ಆ ಬಾಲೆ ತೂದು ಈ ಕಳುವೆ ಗಂಟು ಕಟ್ಟದೆ ತೂದು ಈ ಬಾಲೆಲ್ಲ ಪುನಃ ಅಂಗಲಂಗ್ಲಿ ಇದರವೋ ತೋಡ ರೊಟ್ಟಿ ಕಾವೋ ಅಂದು ಪಂಡೊಂದುಂಡಿ ಆಯನ ಎಂಚಾವು ಮರೆ ಕಳುವೆ ಆಯನ ಕಂಡು ನೀರು ಬರ್ತದೆ ಈ ಗಂಟನ ಉಳಿದಿದ್ದು ಆಯ್ಕೆ ಕೊಂಚ ಉದ್ದಂಡ ನಮಸ್ಕಾರ ಅಂತ ಕೊಯ್ದರೆ ಪಡ್ತು ಆ ಪ್ರೀತಿದಲ್ಲಿ ಅಂಕಲ್ ಇದರಾವೋ ಕಳುವೆಂದು ಗೊತ್ತುಂಡ ಬಾಲೆಗೆ ಇದು ನಮ್ಮನೆ ಜನ ಅಂತಲೇ ಇರ್ತದೆ ಆ ಪ್ರೀತಿ ಇನ್ಪಿನ ಆತ ಮಲ್ಲ ಅಗಾಧವಾಯಿನ ಅಂತ ಪಂಡ ತಪ್ಪಾವಂತೆ ಈ ಪ್ರೀತಿ ಇನ್ಪಿನಕ್ಕೆ ದಿಂಜ ಅರ್ಥಗಳಿಲ್ಲ ಅವು ಉಡಲ್ ಉದಿಪು ನಂಚಿನ ಸಂಗತಿಯಿಂದ ಈ ಸೇವಾ ಒಳಗಡೆ ಆವಡು ನಮ್ಮ ಗುರು ಬಂಧುಲೆಡ ಪ್ರೀತಿ ದಿಂಜಿ ನಡೆದು ಅದು ಮತ್ತು ಪುರ್ಲ ಕಂಟಡಾರಿಗೆ ಸಾಧ್ಯತೆ ಆಗ್ತದೆ ನಾನು ಸುಮಾರು ದಿನ ಅಣ್ಣ ಕೇಳಿದ್ರೆ ಎತ್ತು
ಕೋಡೆ ಬತ್ತನೆ ನನಗೆ ಇಂಚಿ ಕೋಡೆ ಎತ್ತಾನೆ ಅಲ್ಲಿ ಸುಮಾರು ದಿನ ನಾನು ಬತ್ತು ಮೂನಾಣಿ ಬೈದೆ ಅಂಡ ಕೆಲವೊಂದು ನನ್ನ ಕಾರ್ಯಗಳು ಆವಡು ಒಂಜೊಂಜಿ ಆವೊಂದುಂಡು ಎಲ್ಲ 15 ತಾರೀಕು ಮುಟ್ಟ 14 ತಿರುಗೋಡಿ ನಾನು ಅವರ ಬರ್ಸ ಮಾತ್ರ ಉತ್ತಡದೆ ನಾನು ಮುಳ್ಪಡದೆ ಊರುಳ್ಳ ಬುಡ್ಚಪ್ಪ ಬರ್ಸ ಇಡೆ ಅಡೆ ಓಡೆಗಳ ಬುಡ್ಚ ಉಪದ್ರ ಬುಡ್ಚಿ ಬರ್ಸ ಬರಡು ಅಣ್ಣ ಈ ಕಪ್ಪೆ ಕೊಂಚ ಮದುವೆ ಅಂತ ಒಟ್ಟಾರೆ ಓಳ ಏರಣ್ಣ ಒತ್ತಲೆಗ್ಲಾಗ್ಲಿ ಒಂಜಿ ಡೈವರ್ಸ್ ಉಳ್ಳೇ ಬಂತಾರೆ ಬುಡ್ಚಿ ಕಥೆನೇ ಬುಡ್ಚಿ ಅದೊಂದು ಕೆಲವು ಜೋಕು ಬಂಡೆ ಪಿಂಚ ಆಪುಲ್ಲ ಐಕಿ ಇಂಕ್ಲ ವಕೀಲರು ಬಂಡೇರು ಐತವಾಗಿ ಈಜ ಕರ್ನಾಟಕದ ಮದುವೆ ಅಂತಲೇ ತೋಜಿನ ಮಹಾರಾಷ್ಟ್ರದ ಅನುಕೂಲ ಆ ಪ್ರಭಾವ ಇಡೀ ಪ್ರಪಂಚಕ್ಕೆ ಬರ್ತದೆ ಮಂಡಲ ತಪ್ಪಾಪಿ ಆಂಡ ಏನು ಮಾಡ್ಕೊಂಡು ಓಳ ಸುನಾಮಿ ಬರಡು ಪ್ರವಾಹ ಬರಡು ಉಡಲ್ಡು ಅಂಚಿನ ಸುನಾಮಿ ಬರೋದ ಲೆಕ್ಕ ಜಾಗ್ರತೆ ಅಂತೊಲ್ಲೆ ಅಲ್ಪ ಒಪ್ಪನ ವಿಷಯ ಉಡಲ್ಲು ಬರ್ಲಿಕ್ಕೆ ಬರಲಿ ಪ್ರವಾಹಗಳು ಸುನಾಮಿಗಳಕ್ಕಂದ ಲೆಕ್ಕ ಜಾಗ್ರತೆ ಮನ್ಪೋಡು ಒಂದು ಈ ಸಮಯ ಪಂಡೊಂದು ಸೇರಿ ನಂಚಿನ ಮಾತ್ರೆಗಳು ಒಂತೆ ಪಾತ್ರೆನ ದೀರ್ಘ ಪಾತ್ರೆಗಳು ಬೊಡ್ಚಿ ನಂಗೆ ಮೂಡಿ ತಿನ್ನಗಳು ಒರಿಯೋರಿನ ಪಾತ್ರೆನ ನಂಗೆ ಸುಮಾರು ಪಾತ್ರೆಗಳು ನಾಲ್ಕು ವಿಷಯಗಳು ಹಾಕಲ ಬಗೆಟ್ಟುಂಡು ಆಯಾ ಭಾಗ ಹೊಡ್ಕೊಂಡು ಇಂಚ ಕಾರ್ಯಗಳು ಹಾಕಲಾಕಿ ತೊಡಗಾವೇರಂತೆ ನಿಜವಾದ ಮಸ್ತ್ ವಿಷಯನೆಂತ ಪಿರಾವುದುಂಡು ಅಲ್ಪ ರೋಹಿತನ ಪನೋಡಿಯಾನ ಅವಳು ಔರಂಗಾಬಾದ್ ಅಲ್ಪ ಮಾರೆ ಅಲ್ಪ ಬಳಗ ಇಂಚಿನ ಮತ ಅಂತ ಹೇಳಿ ಗೊತ್ತಿಲ್ಲ ಆಮೇಲೆ ಪತ ಗೊತ್ತೇವೆ ನಿಜವಾದ ಬೇತೆ ಬೇತೆ ಕಾರ್ಯಗಳು ತೊಡಗವನ ರೀತಿ ಉಂಡತೆ ನಿಜ ಅರ್ಥೋಡು ಎಡ್ಡೆ ಅವರೇನು ದಾಮಣ್ಣ ಅನ್ಕೊಂಡು ನಡೀತಾ ಕೆಲವು ಒಳ್ಳೆಯ ಅಲ್ಪೈತೆ ಕೇಳಿದ್ದ ಆದೇ ಪಕ್ಕಡಿ ಸೇವೆ ಉಪ್ಳೆ ಮಣಿಪಲ್ಲಿ ಅಡ ಸೇವೆ ನಿಂಪಿನವ ಆ ರೀತಿ ಮನ್ಪೊಡಿ ನಿಂಪಿನ ಕೊಂಚ ಆದರ್ಶವಾದ ದಾಮಣ್ಣಿ ಅಲ್ಪ ಯಾನಿಗೆ ರೈತಿನ ಆರ ಬುಧಾರ್ಡ್ ಆರ ಅಲ್ಪ ಹಾಲು ಕಟ್ಟೊಂದಿಲ್ಲ ಯಾನಿಗೆ ರೈತಿ ಏನೋ ಬುಧಾರ್ಡ್ ಸ್ವಾಮಿಲ ಅವು ಇಲ್ಲ ಎಂಗೆ ಗೊತ್ತಿದ್ದೆ ಅವರು ದಾದ ಮನ್ಪೇರು ಅಡೆ ಉಂಟು ಹೆಂಗೂ ಗೊತ್ತಿದ್ದೆ ಅವು ಸ್ವಾಮಿಲೆ ಅಂದ್ಕೊಂಡ ವಾಡೆಗೆ ಉಡ್ದು ಬಿಡಿಯಾರ ಅಂಚ ನಿಜಾರ್ಥೋಳು ಸೇವೆ ಅನ್ಕೊಂಡ ಈ ರೀತಿ ಮಸ್ತ್ ಜನ ಉಳಿರಿ ಏನೋ ಅಮ್ಮಣ್ಣ ಅನ್ಕೊಂಡು ನೆನ ಎಷ್ಟು ಸುಮಾರು ಜನಗಳು ನನ್ನೊಟ್ಟಿಗೆ ಆಕೆ ಪಂಡ ಓಳ ಬುಡ್ದು ಬರಲಾರು ಅವರೇನು ಇತ್ತದ ಅಧ್ಯಕ್ಷರು ನಾನೆಲ್ಲ ಪನ್ನೋಡು ಮೆಲ್ಲ ಬರ್ತದೆ ಐಕಿ ಒಂಜಿ ಇಂಚ ಕೊರಂಡು ಆವಂತ ಈಜ ಐಕ ತಕ್ಕ ಜೋಕುಂಡು ಐಕ ರೆಡಿ ಆಗ್ತೀರಿ ಎಂಕಲ್ಲ ಒಂಜೊಂಜಿ ಇಲ್ಲಾಡ್ಲ ಒಂಜೊಂಜಿ ಜೋಕುಲು ಐಕ ತಯಾರಾಗಲೇರಿ ಎಂಕ್ ಕೇಳಿನಂಚಿನ ಕಾರ್ಯ ಓಳ ದೇವರಿ ಮಾಂತಿದೆ ಇಂಚ ಕೊರ್ಲೇನಿ ಅನ್ಕೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.